ಅಡ್ಡ ಬುರಂಡಯ್ಯ. ಹಾ ದೇವ, ದಾಯ್ತಂದಿವ ದಾದ ಅಮಸರ್ ಕೊಟ್ಟೊಂದು ಬತ್ತ. ಅವೇ ಅಯ್ಯ, ಬೂಡುದಿಲ್ಲದನ ಕಾರ್ಬಾರ್ ಮಾಂತ ಮಾಂತ ಲಗಡಿ ತೆತ್ತೇರು. ಅಮ್ಮ, ಈ ಮೂಲ ತಾಯ್ತ ಮಲ್ಪುಲೆ. ಅವಳು ಸಂಗಡಿಗೆ ತಮ್ಮ ಕಡೊಂದುಂಡು ಓಡ್ತಂದಳು. ಒಂಜಿ ದಿಟ್ಟಿ ದಿಟ್ಟು ತರೆ ತರುಪೋಡು ಗುಡ್ಡೆಗೆ ಹೋದ್ ಪೊಯ್ಯ ತಪ್ಪು ತರಳಿ ಬುರ್ಕೊಂಡ್ರೋಡಿಗೆ ಅಪ್ಪೆ ಬಂಡಲು. ದಿವ, ದಾಯ್ತೆ ಆತ್ಲ ಅವಸರ ನಿನ್ನ ಸಂಗಡಿಗೆ? ಇಜ್ಜಯ್ಯ, ಕೋಡೆ ಆಯ್ನೆಂತದ್ದು ಮಸ್ತ್ ಬಡ್ತಂದಳು. ಇಲ್ಲು ಬಿಡ್ತು ಬಿದೆ ಗೊತ್ತಿನಲ್ಲ ಅತ್ತೆ. ಒರನೆ ತಮ್ಮಿ ಕಟ್ಟಿಲ್ಲ ಕಾಯಲು. ಉಮ್ಮೇಕ್ ಉಮ್ಮೇಕ್ ಮಂಡೆ ಅರ್ಥನೇ ಅಪ್ಪಜಿ ಎನ್ನನೆ ಬಾಯಿ ಮುಚ್ಚ ಬೇರು ಆಯ್ ಕೈ ತಿಕ್ಕಡ ದೀಡ ಆಯ್ನು. ದಿವ, ಬಲ್ಲಿ ಬಲ್ಲಿ ದಿವ, ಅಂಚ ಮಂತುಂಡ ನಮ್ಮನೆ ತಪ್ಪುಂದಾಪು ಗುತ್ತುಂಡತ್ತ ಗುರಿಕ್ಕರುಲ್ಲಿರತ್ತ ನ್ಯಾಕಿನ್ಕ ಎಂಚ ನ್ಯಾಕಿನ್ಕ? ಬೊಡ್ಚಯ್ಯ, ನೀರಿಟ್ಟಿತ್ತಿನ ಮೀನು ತಕಣ ನೀರು ಎರೆಗಂಡಲ ತೋಜು ಅಯ್ಯ. ಎಂಕ್ ನಂಬಿಕೆ ಇಚ್ಚಯ್ಯ. ಏನು ಮರಣಿ ಮೂಟದ ದನಿಕಲ್ಡೆ ಪಂಡೆ ಐಕಾರ್ ಪಂಡೇರು ಮಂಡೆ ಚಲ್ಪುರ್ಚಿ ಏನು ಲೇ ಪಂಡೇರು ನೆಡ್ತುಂಬುಲ ಜಿಂಜ ಸರ್ತಿ ಇಂಚರಿ ಬಂತೇರಯ್ಯ ಆಂಡ. ಏನುಲ್ಲ, ಏನುಲ್ಲ ಕರಿಯ. ಒಂದು ಮನಿ ಪಂದಗಳು ಪೊರ್ತತ್ ಏತು ಸಮಯ ಪಂದು ನಮ್ಮ ಬ್ಯಾನರಿಂಗ್ ಒಂದು ಬತ್ಕೋಡಿಯ ಮಲ್ಲ ತನಿಖಲು ಪೋಯಿನ ತಿಂಚಿತು ಒಂದಿಲ್ಲ. ಒಂದು வேண் ಸಾಕು ಬಡಿಪೊಂಡು ಎನ್ನ ಬಂಜಿದ ಸೂತೆಕ್ಕೆಡ್ದುಂಬು ಅಲ್ಪ ಸೂಪತ್ತಾವೆ. ಲಕ್ಷ್ಮಿ, ಒಂದು ದಾಲ ಮಲ್ಲ ತರೆ ಪೋಪಿನ ವಿಷಯ ಅತ್ತು. ನಮ್ಮ ಪಿರಾಕುಡು ಒಂಜಾತ್ ಇಂಚಿನ ಇಸೆ ನಡತದ. ಐಕ್ ಪೂರ ಮಂಡೆ ವೆಚ್ಚ ಮಲ್ತೊಂದು ತೊರೆ ಬಿಗುಡಿ ಮಲ್ತೊನ್ನೆಗೆ ಅರ್ಥ ಇಜ್ಜಿ. ಬಾರಿ ಕಷ್ಟ ಅಂಡಣ್ಣ. ಇಂಬ್ಯಾಗ ಪಂತೆ ಒವ್ವೇ ಬೇಲೆ ಮನ್ಪುನಗ ಒಂಜಿ ಚೂರು ದುಂಬು ಪೆರಪ ತೂವನು ಒಂದು ಎನ್ನ ಪಾತಿರ ಕೇನುಡೆ. ಲಕ್ಷ್ಮಿ, ಈತ ಆಯ್ತಾ ಪಾತಿರ್ವಯ ಬಾವಾಗಿಂದು ದಾಲ ಗೊತ್ತಿಜ್ಜ? ಬುಕೋ ಬೇದಲ ಏರ್ಲ ಮಲ್ಪಂದಿನ ಬೇಲೆ ಮಲ್ತೇನಾ ಇಜ್ಜಾತ ದಾದನೋ ಜವನಾಟಿಗಿದ ತಂಕೋ ಅದು ಪೋಂಡು ಏ ತಾಂಡಲ ನಿನ್ನ ಅರ್ವತ್ತೆ ಅತ್ತೋ. ಅಣ್ಣ, ನಿಕ್ಕು ಪನ್ಯರೆ ಬಾರಿ ಸುಲಭ. ಊರ್ತ ಪಂಚಾತಿಗೆ ಸೇರ್ನಗ ಇಂಬೇರು ಉತ್ತರ ಕೊರುಡೆ. ಲಕ್ಷ್ಮಿ, ಈತ ಆಯ್ತಾ ಪಾತಿರ್ವಯ ಬಾವೆರೆಗ್ ಈ ಸಂಗತಿ ಪೂರ ಗೊತ್ತಿಜ್ಜ? ಇಂಚಿನ ಸಂಗತಿ ಪೂರ ಬೊಲ್ಲೈಟ್ ಇಂಚ ಕುಜಲ ದೆತ್ತಿಲಕ ದೆಪ್ಪೊಡೊಂದು ಅರೆ ಗೊತ್ತಿಜ್ಜ? ಬುಕೋ ಈ ಪಂಡ ಹೊಯ್ಕುಲ ಇಜ್ಜಿ ಪಣ ಏರು. ಮಾಮಿ, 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 ಮಾಮನ್ನೆದಾಲ ಮನಿ ತಂದಿಚ್ಚೆ. ಎನ್ನ ಮುದೇಲು ಬೈದನು ಎಲ್ಲದನಿ ಪಂಚಾಯತಿಗೆ ನಡಪನಕ ತಿಂಜ ಆಲೋಚನೆ ಅಲ್ಪಡ ಹಾಪುನು. ಏ, ಈರ್ದಾಯ್ತಿ ಮುರು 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 ನೊಂದು ಪಾತೆರೊಂದು ಪುನು ದೆ ಬಾಜೆಲೆ ತನ್ಲೆ. ಅಣ್ಣ, ಅತ್ತು ಸುಧಾಕರೆ ನನ್ನ ದುಂಬಗ ಊರ್ತ ಗುರ್ಕರೆ ಅಪ್ಪುನಾಯಿ ಇರರ್ದು ಬುಕ್ಕ ಈ ಗೊತ್ತದ ಜಬದಾರಿಲ್ಲ ತುಂಬಡಾಯ್ನಾಯತೆ. ಈರ್ದಾಯ್ತಲ್ಲಪ್ಪ ನಂದೆ ಇಂಚ ಗುಲ್ಲೆರಡು ಎಂಚ. ಇದಾಯ್ತವತ್ತಿರ್ನಿ, ದಾಯ್ತವತ್ತಿರ್ನಿ ಯಾಂದಲ್ಲ ಆಲೋಚನೆ ಮಂತೇಜಿಂದ ಏತೋ ನಂಬು ಈ ಗುತ್ತದ ಮಣ್ಣು ಡಾಯಿನೊಂಜಿ ಬೇನೆಗೆ ಬೋಡದು ಊರು ಬಿಡ್ತು ಪೋಯಿನ ಕಾಲಿಂಗೆ ಪಿರಬೈತಿ. ಆಗ ನಂಕ ಆವಂದ ನಕಲ್ನ ಕೈ ಸಾಂಗ್ಲ ಆಯ್ಕೊಂಡ. ಆಗ ಇತ ಇಡೀ ಊರುಡು ಗಾಬಲಕ್ಕದೆ. ಈ ರಾಯನ ಬಕೆಟ್ ದಾಯ್ತಿಗೆ ಈ ನಮೂನಿ ಎತ್ತೆ ದೆಪ್ಪುನೆ. ಊರುತ್ತ ಗುರ್ಕರೆ ಪಂಡಿ ಬಕ್ಕ ಮುಗಿಂಡು ನನ್ನ ಆಯ ದಾಯ್ತ ಪಂಡಿಂಡಲ ಚಳಿಂಗಿರ್ಗ ಪತ್ತನ ಸೂ ಪುಗೆ ಮಾತ್ರ. ಅವೇಕ್ ಬಗ್ಗೆ ಹೊರವರ ಕೆಂಡಲಗಾರುಂಡು. ಬಾವೇರೆ, ಇರು ದಾಯ್ತಾ ಪಾತಿರನೆ. ಇರು ಗುತ್ತುದಾರ ಪಂಡ ಊರು ದೊಗ್ಲಿಕ್ಕೆ ಪೋಟಿಗೆ ಆಯನ ಪಾತಿರನ ಏರು ಗೆನ್ಪೇರು ಬಾವೇರೆ. ಅತ್ತೆ, ಇಂಬ್ಯಾಗ ಒಂದು ಅಂತ ಬೋಡ ಅಂದಿಗೆ ಹೋದ್ ಹೋದ ಕರಿಯನ ಕೇಳಿ ಮಾತ ಪೋತೆತ್ತ. ಈಗ ಆತ್ಲ ಮಂಡ್ಯ ಸಾಮಾಜ್ಯ ಮಾರೆ ಆಕಲ್ ನಮ್ಮ ಚಾಕರ್ದ ಹಾಕ್ಲಿ ಆಗ್ಲೇ ದಾನ ಹೇಳಿ ಹೆಚ್ಚಿಗೆ ಆಮೇಲೆ ಯಾನು ಉತ್ತರ ಹೊರಡುತ್ತ ನಿಕ್ಕದಾಯ್ತಾ ಬಿಡಿಯಾ. ಆಂಡ್ ಐನೆ ಪಾತಿರ್ದು ದಾಯ್ತ ಅನ್ಪುನೆ ಎಲ್ಲದ ಪಂಚಾಯ್ತಿತ ಲೆಕ್ಕಾಚಾರ ಬೋಡೆ. ಲಕ್ಷ್ಮಿ, ಈ ದಾಯ್ತಾ ಪಾತಿರುವಯ್ಯ ಬಾವೇರೆಗೆ ಇಂದು ಪೂರ ಗೊತ್ತಿಜ ಪೂರ ಆರು ತೂವಂಬೇರು. ಮಾಮಿ, ಇಸಲ ಇಸಲ. ಮಗಕ್ಕೆ ಕೊರ್ದು ಮದ್ಮೆ ಅತ್ತೆ. ಇತ್ತೆ ಆಯನ ಮಿತ್ತುದಾಲ ಅಪವಾದ ಬತ್ತುಂಡ. ಈರಿಂಕಾನಿ ಮದ್ಮೆದ ಸುರುಟು ಕೊರ್ತುನ ಬಾಸೆ ತತ್ತುಲಕ್ಕಾವು. ಲಕ್ಷ್ಮಿ. ಅಯ್ಯೋ ಮೆಲ್ಲಯೇ, ಈ ಪ್ರಾಯೋಡ್ ಇಂಚ ಕಲ್ಕಿಯಡ ಎಂಚಾವು ಪನ್ಲೆ. ಈರತ್ತೆಂಕಾನಿ ಬಾಸೆ ಕೊರ್ತುನೆ? ಈರನ ಮಗಲ ಎನ್ನ 60ಗ್, ಈರರ್ದು ಬುಕ್ಕ ಈ ಪಟ್ಟಾಯಗ್. ಏನು ದಾಯ್ತಂಡಲ ತತ್ತದು ಪಾತೇರಿಯನಾ? ಎಡ್ಡೆ ಪುರ್ತುಡೆ ಕೇಕಲ್ ಕೊಯ್ಯೊಂದುಲ್ಲ ನನಗೆ. ಬಾವೇರೆ, ಈರು ದಾತ ಪಾತೇರನೆ? ಈರಾಣಿ ಬಾಸೆ ಕೊರ್ತಾರೆ, ಐನಾಲು ಕೇಂಡಾಲು. ನನ್ನೆಲ್ಲ ಈರೇ ಗುರಿಕಾರೆ. ಅಂಡ ಎಲ್ಲದ ತೀರ್ಮಾನ ಮಾತ್ರ ನಮ್ಮ ಕಡೆ ಟೇಪ್ ಪೋಡು. ಈರೆಗ್ ಇರ್ನ ಇಲ್ಲದಗಲೆ ಕೊರ್ತುನ ಬಾಸೆ ಮುಖ್ಯನಾ ಅತ್ತು ಪೂರ್ತಾಯನ್ ಸಾಂಕುವರ? ನೆಪ್ಪುದಿಲ್ಲ, ಎಲ್ಲೆ ಪುಲ್ಯ ಕಣ್ಣೆ ನೀ ಬೆಲೆ ಮುಗಿಯೋಡು. ಅಣ್ಣರೇ, ದಾಯ್ತಾಂಡೆ ಅಂಚಿನ? ಏನು ನಿಕ್ಕೆ ಕೋಡೆ ಕೆಲವು ಸಂಗತಿನ ಮಾತ ಬಂತೆ, ಐಕ್ ಬೋಡಾತೆ ಒಂದು ಮಾತ. ಏನು ಕೊಡೆ ಪೋದಿತ್ತೆ ದಿಂಜ ಪಡ್ತು ಕಾತದು ಪಿರ ಬತ್ತಿನ. ಅಂಡ ಅಲ್ಪ ಏಲ ತುತ್ತುಜೇರು. ಕೋಡೆ ರಾತ್ರಿಡು ಸುಡಲ ಕಂಡದ ಬರಿಟ್ಟು ಕೋಲಿನ ಪತ್ತೊಂದು ಕೆಲವು ಜನ ಪೋಪಿನ ನಾನು ತೂತೆ. ಓ, ಐಕೆನ ನಾಯಿ ಕೊರೆ ಬತ್ತೀನಿ. ಅಂದು ತಾವು ನೆಂಪುದಿಲ್ಲ, ಎಲ್ಲೆ ಪುಲ್ಯ ಕಣ್ಣು ನೀ ಬೆಲೆ ಮುಗಿಯೋಡು. ಹಾವಣ್ಣರೇ, ಎಲ್ಲ ಪುಲ್ಯ ಕಣ್ಣಿ ಎಲ್ಲ ಬೆಲೆ ಮುಗಿಪ. ನಮ್ಮ ತಲೊಟ್ಟು ವಾ ಮಗನ ಗೊಬ್ಬುಲ ಅವಳ ಏನು ಬಿಡಿ. ಕರಿಯ, ನನ್ನ ಒಂದೇ ಸಮಯ ಪಂಚಾಯತಿಗೆ ಶುರುವಾಪು. ಆವಯ್ಯ. ಆತಿನ ವಿಷಯ ಮಾತೆ ಗುರಿಕಾರಡೆ ತೆರಿಪತೆ. ಆವಯ್ಯ. ನಿಗುಲು ಎದುರುದ ಅಡಿಪೆರಡು ಕುಲ್ಲಿ. ಆವಯ್ಯ. ಲೆಪ್ಪುನ ಗಬಲೆ. ಆವು, ಪನ್ಲೆಯ್ಯ. ನ್ಯಾಯದ ಬುಡದ ದೈವ ದೇವರೆಗ್ಲ ನ್ಯಾಯಪೀಠಗ್ಲ ಅಂಚನೆ ಗುರಿಕಾರೆಗ್ಲ ತರತಗೊಂಡೆ ನ್ಯಾಯಪೀಠ ಕುಲ್ದಿನ ಎರಡ ಪಾಪದ ಜನ ಮಂದೆ ಎಕ್ಕು ನಟ್ಟೊಂದುಂಡು. ಅಕ್ಲಿನ ಬದುಕನ್ನು ಒರಿಪಡೊಂದು ಎನ್ನ ಅರಿಕೆ. ಸುಧಾಕರ್ ಉಲ್ಲೆ? ಅಯ್ಯೇ, ಉಲೈಲೆ. ಕರಿಯನಕಲು? ಅಗುಲು ಎದುರುದ ಅಡಿಪೆರಡು ಉಲ್ಲೇರು. ಸರಿ ಅಂಚಣ್ಣ, ನನ ನನ ಈರೆ ಬನೋಡು. ನರಮಾನಿ ಜೀವೋಡು ದಿಂಜ ಜಾಗೆತ್ತನಲ್ಲ, ನುಪ್ಪು ತಿನ್ಪಿನ ಜಾಗೆ ಬಾಯಿ ಮಾತ್ರ. ಅಕ್ಲಿನ ಬದುಕು ಬೊಕ್ಕ ನುಪ್ಪು ಇರನ ಬಾಯಿ ಪಾತ್ರದ ಮಿತ್ತುಂಡು. ಕಾಳಿಂಗ, ಈ ನಿತ್ತ ದಿನ ಇಂಕ್ ಪಂಚಾಯತಿಗಡೆ ತೀರ್ಪು ಕೊರಿಯರ್ ಆವೊಂದುಚ್ಚಿ. ಏನನೇ ನಂಬುದ ಬತ್ತನಾಗ ಧರ್ಮದ ಊರುಟು ಸತ್ಯದ ಮಾನಾದಿ ಕೊರ್ಪುನ ತಾಕತಿಯ ನಡಿ ಇಜ್ಜಿಂದ ಒಂದುಂಡು ಅಡಕತ್ತಿರಿಗೆ ತಿಕಲ್ ಬುರ್ಲೇಕಾತನೆ. ಅಂಚಾಂಡ ಎಂಕಲು ದೂರ ಕೊರನೇಕದಲ್ಲ, ಆ ಪಾಪದ ಜನ ಪೆಟ್ಟು ತಿಂದೆ ಸೈಯೋಡ ಅಂತ ಬತ್ಕೋಡ. ಕುತ್ತದಿಲ್ಲದ ಚಾಕ್ರಿ ತಕ್ಲು ನೆತ್ತೆರನು ಬೆಗರು ರೂಪಡು ಕೊಡ್ತೀನಕ್ಲು. ಎಲ್ಲ ಕತೆನೆ ಈ ತಾಯ್ತ ಬಾತಿವ್ರನೆಯ ಬಾವೇರಂಚ ದಾಯ್ತೆಗೆ ಪಂಡೇರ ನಿಕ್ಕೊತ್ತಿಚ್ಚ ಅರೆ ಗೊತ್ತು. ಏ ಸುಧಾಕರೆ ದಾಲ ಮಲ್ತಿಚೆ ಏಂದೆ ಬುಕ ಕರಿಯಾಗ ಶಿಕ್ಷೆ ಅಂಡ ಅರೆಗೆ ಬೇಜಾರ ಪುಜ ಐಕ್. ಈ ನೆಕ್ಕ ದುಂಬು ಊರ್ ಬುಡ್ದು ಪೋತನಾಯಿ ನಿಕ್ಕುಂದುಮಾ ಅಂತ ಬೋಡ. ಬೊಕ ಇಂಬೆರ್ನ ತೀರ್ಪು ದಾಯ್ತಂದು ನಿಕ್ಕು ಗೊತ್ತಿಜ್ಜ? ಈ ಬಾರಿ ಮಲ್ಲ ಕಿಣಿತ ಎಂದು ಕರಿಯಾಗ್ಲ ಗೊಂತಾಪುಣವ. ಪಾಪ ಪಸುತಲ ಕತ್ತಿಯನ್ನ 60 ತಿಕ್ಕಲ್ ಪರೆ ತೂತುವ. ನನ್ನ ದಾಯ್ತಕ್ಕೆ ಮುಲ್ಪನೆ ಉಂತುದುನೆ ಪೋಯರ ಪೂಜಾ. ಬೇರ್ಗೆ ಬೂರಿ ಬತ್ತದ್ದು ಸರಿ ಅಂಚನೆ ಎಂಕಲ್ ನನ್ನ ಕಾಲಿಗಟ್ಟಿ ಬಿದ್ದಾಡೋಡು. ಉಂತಲೆ ಇನಿಮುಟ್ಟದ ಎನ್ನ ಬದುಕಿಡು ಇತ್ತ ಎಂಕ ವಿಸತ ಗಾಲಿ ಮೈಸೂಂಕೊಂದುಂಡು. ಏನನೇ ಅಮ್ಮ ನಂಬುದನ್ನ ಚಾಕಡಿದ ಕಲಿಗೆ ಸತ್ಯದ ಮಾನಾದಿಯ ಕೊರ್ರೆ ಬಂಗ ಒಂದುಂಡು ಬಲ್ಲೆ ಕಾವೊಂದುಂಡು. ಚಾಕರದ ಅಕ್ಲೆಗೆ ಈ ಗುತ್ತು ಬಂಡ ದೇವಸ್ಥಾನ, ಈ ಮಣ್ಣು ಬಂಡಾಕ್ಲೆ ಪುರುಸಾದ ಗುರಿಕಾರರು ಬಂಡ ದೇವರಿಂದ ನಮ್ಮುನಕ್ಲ. ಕಾಳಿಂಗ ಬೇತೆಗ್ಲ ಬಿರಲ್ ನಮ್ಮ ಕಣ್ಣುಗೆ ತಾಗಂಡ ಪರಮೋಸ ಅಂದ್ ಪನೋಲಿ. ಆಂಡ ಎನ್ನ ಬಿರಲ್ ಎನ್ನ ಕಣ್ಣು ಕುಟ್ಟುಂಡ ಏತ ವರ್ಷ ಉದುಂಬುನ ಬಿತ್ತು ಎಟ್ಟ ಪಸಲ್ ಕೊರು ಬಂಡದ ಎನ್ನದಿತ್ತೆ. ಆಂಡ ವಿಸತ ಪೂ ಬೂಡು ಬಂಡದೆ ನನಗೆ ಎನ್ನದನೇ ಇಚ್ಚಿ. ಪೆತ್ತದ ಪೇರು ವಿಸ ಬಂದೆ, ಕನಪಡಿದ ಪೇರು ಪರಿಯರ. ಎನ್ನ ಜೀವರಿತನ ಎನ್ನನೇ ನಂಬು ನಕಲಿಗೆ ಸತ್ಯದ ಮದಿಪು ಕೊರ್ರೆ ಆಪುಜಿಂದ ಪಣ್ಣಂದಾಂಡ ಯಾನ್ ಈ ನ್ಯಾಯಪೀಠಡ್ ಉಪ್ಪು ನನೇ ಸರಿಯತ್ತೆ, ಯಾನ್ ಸೈತಿ ಲೆಕ್ಕ. ಕಾಳಿಂಗ ಏನಿಡ್ದು ಮಿತಿಯಾನ ಒವ್ವೇ ಪಂಚಾಯತಿಗೆಲ್ಲ ಮಲ್ಪುಜಿ, ಒಬ್ಬೆ ತೀರ್ಪುಲ್ಲ ಕೊರ್ಪುಜಿ. ಎನ್ನ ಬೂಡುಡು ಬೂಡುಡು ಚಾಕರಿ ಚಾಕರಿ ಮಂತದ ಜೀವಗೆ ಜೀವ ತಿಂದ ನಕಲಿಗೆ ಬೇನ ನಕಲಿ ಇಂಕೊಂಜಿ ಎಟ್ಟು ತೀರ್ಪು ಕೊರಿಯರ ಆಯ್ಚಿ ಪಂಡಂದಾಂಡ ಬುರ್ಚಿ ಈ ಪೀಠನೆ ಬೊರ್ಚಿ ನನ್ನ ದುಂಬುಗು ದಾಯ್ತ ತೀರ್ಮಾನ ಇತ್ತೆಂದ ಅಲ್ಲ. ಇನಿ ಮುಟ್ಟಗಲ ಈ ಗುತ್ತುನು ಕಾತೊಂದು ಬತ್ತಿನ ಈ ಗುತ್ತದ ಧರ್ಮ ಸತ್ಯ ದೈವಲೆ ಎತ್ತುವ ನಡೆ. ಚಾವಡಿದ ಜಾರಿಗೋದಿಗೆದ ಮಾಮಲ್ಲ ಕಂಬ, ಇಂಬು ಕೊರ್ಪಿನ ದೈವದ ಚಾಕಿರಿ ದುಂಬ, ಸತ್ಯನಾಸನೆ ಆವು ಮುಟ್ಟರೆ ಪೋಂಡ, ಆಸೆನೆ ಮಜ್ಜಿಯಾವು ಪಜ್ಜೆ ತತ್ತುಂಡ, ಆಸೆನೆ ಮಜ್ಜಿಯಾವು ಪಜ್ಜೆ ತತ್ತುಂಡ.